ಮಾತೆರೆಗ್ಲ ನಮಸ್ಕಾರ. ಎಂಕ್ಲ ಪುತ್ತೂರು ಜಾತ್ರೆ ಪೋದಿತ್ತ ಅಲ್ಪ ದೆತ್ತನ ಚೂರು ಚೂರು ವೀಡಿಯೋಸ್ ಕ್ಲಿಪ್ಪಿಂಗ್ಸ್ ಪಾಡ್ತೆ ತೂಲೆ ಅಂಚನೆ ಆಲ್ರೆಡಿ 2-3 ವೀಡಿಯೋ ಪಾಡ್ತೆ ತೂ ಅನ್ನಕ್ಲ ಐಲ್ನ ತೂಲೆ ಸಪೋರ್ಟ್ ಮನ್ಪುಲೆ ಎಂಕ್ಲೆಗ್ ಲೈಕ್ ಮಲ್ಪುಲೆ ಅಂಚನೆ ಶೇರ್ ಮಲ್ಪುಲೆ ಸಬ್ಸ್ಕ್ರೈಬ್ ಮನ್ಪುಲೆ ಇಷ್ಟ ಆದಿತ್ತನ ಕಮೆಂಟ್ ಮಲ್ಪುಲೆ ಎಡ್ಡೆ ಕಮೆಂಟ್ ಮಲ್ಪುಲೆ. ನನ್ನ ಡೈಲಿ ವೀಡಿಯೋಸ್ ಪಾಡೊಂದಿಪ್ಪೆ ಅಂಚನೆ ತೂಲೆ ಮಾತೆರ್ಲ ಇಗ್ಲ ಜಾಸ್ತಿ ಪೊರ್ತು ಇಜ್ಜಂಡ್ ಜಾತ್ರೆ ತಲ್ಪ ಒಂತೆ ಪೊರ್ತು ತೂದು ವಾಪಸ್ ಬತ್ತ ಒಂತೆ ಬೇಡಿ ತುಯ್ಯ ಬೊಕ ರಿಟರ್ನ್ ವಾಪಸ್ ಬತ್ತ ಇಲ್ಲಗ್ ಇಂದು ಎಂಕ್ಲ ಜಾತ್ರೆ ದಲ್ಪ ದೆತ್ತೊಂದುನ ಲೈಟ್ ರೆಡ್ ದೆತ್ತೊಂದ ಒಂಜಿ ಪಿಂಕ್ ದ ಒಂಜಿ ಬ್ಲೂ ಕಲರ್ ದ ನಾನು ಒಂಜಿ ಪಿಂಕ್ ಕಲರ್ ದ ಇಂದುವೆ ಲೈಟ್ ಪೊರ್ಲು ಶೋಕು ಪೊತ್ತುಂಡು ಅಂಚನೆ ಜೋಕ್ಲೆಗ್ ಇಯರಿಂಗ್ಸ್ ದೆತ್ತೊಂಡ ಎಡ್ಡೆ ಇಯರಿಂಗ್ಸ್ ಇತ್ತುಂಡು ಕಮ್ಮಿ ರೇಟ್ ತುಲೆ ಏತ್ ಶೋಕು ಉಂಡತೆ 50 ರೂಪಾಯಿ ಒಂಜಿ ಜತೆಕ್. ಇಂದು ಎಂಕ್ಲ ದೆತ್ತೊಂಡ ಜಾತ್ರೆ ದಲ್ಪ ಎಡ್ಡೆ ಉಂಡತೆ ಅಂಚನೆ ಮಗಳು ಒಂಜಿ ಅಲೆಗ್ ಇಷ್ಟ ಅಂದ್ ಪಂಡುತು ಒಂಜಿ ರಿಂಗ್ ದೆತ್ತೊಂಡಲ್ ಹಿತ್ತಾಳೆದಗೆ ಇಂಚ ಒಂಜಿ ದೆತ್ತೊಂಡಲ್ ಅಂಚನೆ ಬೆಡಿ ಸ್ಟಾರ್ಟ್ ಆಂಡ್ ಎಂಕ್ಲೆಗ್ ಅಲ್ಪ ಉಂತ್ಯರ್ನಿ ಜಾಗೆ ಉಲ್ಪಲ ಇಜ್ಜಂಡ್ ಅಂಚ ಮಸ್ತ್ ದೂರ ಪೋದು ಇಟ್ಲ ತೂಯಿನ ಚೂರು ವೀಡಿಯೋ ದೆತ್ತ ತೂಲೆ.